Hi friends, welcome back to my YouTube channel. ಮಾತೆರೆಗ್ಲ happy Mahashivratri. ಎಂಕುಲು ಈಶ್ವರ ದೇವಸ್ಥಾನ ಪೋಂದುಲ್ಲ ಅಲಂಕಾರಡ್. ಇತ್ತೆ ಕಾಂಡೆ ಚೂರು ಬೇಗ ಬತ್ತ. ಹಾಯ್ ಗಾಯ್ಸ್, ಎಂಕುಲು ಬತ್ತ ಇದೆ ಅಲಂಕಾರ ದೇವಸ್ಥಾನ. ಮುಲ್ತುಡು ಫುಲ್ ಚೇಂಜ್ ತೋಜರ ಅಲಕ್ಕ. ಏರದ್ದೆ ಗುರ್ತ ತಿಕ್ಕಿದೆ. ಕನ್ನಡಕ ಪೂರ ದೀದ್ ಬತ್ತ. ಲೇಟ್ ಆಂಡ್ ಎಂಕ್ಲೆಗ್. ಎಡ್ಮರೆ 8:40 ಆಂಡ್. ಇರೊಂತೆ ಲೇಟ್ ಆಪುಂಡುಂದೆ ಪನ್ ಹೊರದೆತ್ತಿತ್ತುಂಡ. ಇಂದೆ ಉಲಾಯಿ ಪೋದು ಬತ್ತ. ನಾಗದೇವ ರಥ. ಮಸ್ತ್ ಶೋಕ್ ಆಂಡ್. ಅದೈತೆ ಯಾನೊಂಜಿ ಬರಂದೈತೆ. ಇಲ್ಲಿ ಪೂರ ಶೋಕ್. ಮಲ್ಲನೆ ಇರ್ಲಿ. ಅರೆ, ಒಂದೊಂಜಿ ಒಂದು ಇಲ್ಲ ಅದ. ಆಫೀಸ್. ನೆಟ್ ಮೀನುಂಡು ಗೆತ. ಲೈಟಿಂಗ್ ಪಾಡ್ದೆರ್. ರಾತ್ರಿ ಅನ್ನ ಶೋಕ್ ತೋಜು. ಅಲ್ಲೇ ತೋಜುಂಡಿಯಾ ಮೀನು? ಅಲ್ಲೇ ಒಲ್ದದ. ವಾವ್, ಶೋಕ್ ಉಂಡು. ನೆಟ್ ವೀಡಿಯೋ ತೋಜಾತ್. ಹ್ಞೂ ಹ್ಞೂ ಚುಚೂರು ತೋಜುಂಡು. ಅಲ್ಲೇ ಬೊಲ್ದುದ ಕಪ್ಪುದ ತೋಜುಂಡತೆ ಅವು ಮೀನು. ಶೋಕ್ ಉಂಡು. ಆಮೆ ಉಂಡು ತುಲೆ, ಆಮೆ. ಅಲ್ಲೇ ಒಂಜಿ ಆಮೆ ತೋಜುಂಡು. ತುಲೆ ಕೆರೆ, ಅಲಂಗಾರದ ಕೆರೆ. ಅಲ್ಲೇ ಒಂದು ಪೂರ ಲೈಟಿಂಗ್ ಅವು ಬೋರ್ಡ್ ಉಂಡತೆ. ಕತ್ತಲೆ ಮಸ್ತ್ ಶೋಕ್ ತೋಜು. ಒಂದು ಪೂರ ಲೈಟಿಂಗ್. ಅಕಲ್ ಪುರಿ ಪಾಡೊಂದುಲ್ಲೆರ್. ತುಲೆ ತುಲೆ. ಏತು ಬತ್ತ ತುಲೆಗೆ, ಪೂರ ಬತ್ತ. ವಾವ್, ಎಷ್ಟು ಶೋಕ್ ಅದ. ಆನಂದ ಪಡುವಂತ ಚಂದದ ಭಕ್ತಿಯಿಂದ ಆನಂದ. ಆಮೇಲೆ ಚಿಕ್ಕುಂಡ ಇದ್ದ ಗೊತ್ತು. ಅವು ಅಡಿಕು ಒಂದು. ಅವಳು ಜಾಮೆ ಬತ್ತಿತ್ತು. ಉಂಡು. ಅಲೆ ಅವಳು ಅವಳು. ಅಂದ್ ಐಕಲ್ ನೆಟೇನೆ ಇಪ್ಪು ಮೋಸ್ಟ್, I think net. ಹಾಂ. ಪದುಮನಾಭನ ಪಾದ, ಪದುಮನಾಭನ ಪಾದ, ಪದುಮ ಮಧುಪವೆಂಬ. ಬೊಲ್ತದ ಒಂಥರ ಅಟ್ರಾಕ್ಷನ್ ಅದ. ಎಲ್ಲಿ ಕಿನ್ನಿಲ್ಲ ಉಳ್ಳ ನೆಕ್ಸ್ಟ್ ತೋಜುನ. ಕಿನ್ನಿಲ್ಲ. ಹಾ, ಎಲ್ಲಿ ಕಿನ್ನಿಲ್ಲ ಆ ವೈಟ್ ಮೀನ್ದ ಮಿಕ್ಸ್ ಪೂರ. ಎಂಕವು ತೋಜೊಂದಿಚ್ಚಿ. ಗಮನೆ ಇವನ್ಯಾರೆ ಸೇನಮ್ಮ. ಕೊಡಿ ಕೊಡಿ ಮರ. ಇನ್ನು ಗಂಡ ಕೈತೆ. ಗೈಸ್, ಪೋದು ಬತ್ತ ದೇವಸ್ಥಾನದಲ್ಲ. ಕೈ ಮುಗಿದು ಬತ್ತ. ನೆಟ್ ಪಲಾರ ಉಂಡು ಪಂಡೆರ. ಪಲಾರ ಉಂಡಿಗೆ. ಏರ್ಲ ಬೇತೆ ಏರ್ಲ ಪೋಂದಿಜ್ಜೆರ್. ಎಂಕುಲು ರಡ್ಡ್ ಜನ ಪೋಂದುಲ್ಲ. ಉಂಡ ಅಂತದ್ದು ಬಕ್ಕ ಕಾಂಡದ. ಪೋದು ಬತ್ತ. ದಾಲ ತಿಂತುಜ ಕಾಂಡೆಲ. ಯಾಂತುಲಿ ಅಂತ ಮೋನೆಗ್ ಒಂಜಿ ಐಲೈನರ್ ಬೊಟ್ಟು ದೀತೆ ಆತರ. ಬೊಕ್ಕ ಈ ಜನದಲ್ಲೇ ಫುಲ್ ಮೇಕಪ್ ಅದು ಬೈದುಂಡು. ಜಿಜ್ಜಿ ಗಾಯ್ಸ್, ಮೇಕಪ್ ದಾಲ ಇಜ್ಜಿ ಎನ್ನಲ. ಒಂಜಿ ಫೇರ್ ಎಲ್ಲ ಉಲ್ಲ, ಪೌಡರ್ ಲ ಆತಿ, ಬೇತೆ ದಾಲ ಇಜ್ಜಿ. ಅಯ್ಯೋ. ಬೊಕ ಒಂಚೂರು ಲಿಪ್ಸ್ಟಿಕ್ ಪಾಡ್ದೆ. ಅಯ್ಯೋ, ಚ ಖುಷಿ ಅಣ್ಣ. ಒಂಜಿ ದೇವಸ್ಥಾನ ಬತ್ತಂಡ ಒಂಥರ ಮನಸ್ಸಿಗೆ ನೆಮ್ಮದಿ ಅಂದ. ನಮ್ಮ ರಡ್ಡ್ ಜನ ಬತ್ತ ಇಜ್ಜಲೆ ಏಟ್ ಕಾರ್ ಇಜ್ಜಿಯಲ್ಲಿ ಇದೆ ನಾಚಿ. ಆ ಪಲ್ಲೆ. ಗಾಯ್ಸ್, ಅವಳು ಪಲ್ಲಾರ ಇಜ್ಜಿ, ಖಾಲಿ ಆಂಡ್. ಎಂಕಲ್ ಪೋದು. ಎಂಕುಲು ಪೋನಾಗ. ನಾಚಿಕೆಟ್ಟದು ಬತ್ತ. ಹಾ, ಪೋದು ಪಿರ ನಾಚಿಕೆಟ್ಟದು ಬತ್ತ. ಪರೊಂದುಲ್ಲೆರ್ ಶಿವರಾತ್ರಿ. ಎಂಕುಲು ದೇವಸ್ಥಾನ ಪೋನಾಗ ರಡ್ಡ್ ಪೊರ್ಜೋನಕ್ಲು ಅವ್ಲು ಪಲಾರುಂಡಿಗೆ ಪಲಾರುಂಡಿಗೆ ಪಂಡೆರ್. ಐಕ್ ಎಂಕುಲು ಪೋಯಿನಿ. ಅವ್ಲು ಎಂಕುಲು ಪೋನಾಗ ಖಾಲಿ ಆತುಂಡು ಪಿರ. ಎಂಕುಲು ದೇವಸ್ಥಾನದ ಉಲಾಯಿ ಪೋದು ಕೈ ಮುಗಿದು ಪೂರ ಬನ್ನಗ ಖಾಲಿ ಆಂಡ. ತಕ್ಲೆಗ್ ಸ್ಪೆಷಲ್ ಪಂಡೆರ್. ಫೋಟೋ ದೆಪ್ಪರಂಡ ಶೋಕ್ ಉಂದು. ನಾವು ಫೋಟೋ ಆಯ್ತು, ದೇವಸ್ಥಾನದ ಎದುರು ತುದೇ ಇದ್ದು. ನೆಟೆಲ್ಲ ದೆಪ್ಪುಗ, ನೆಟೆ ಉಂತುಂಡ ಶೋಕ್ ಬರು. ತುಲೆ, ಮಸ್ತ್ ಶೋಕ್ ಉಂಡು ವ್ಯೂಸ್. ಗಾರ್ಡನ್ ನೈಟ್ ಮಾತ್ರ ಬಾರಿ ಶೋಕ್ ತೋಜುಂಡ್ಗೆ. ಒಂಜಿ ರಡ್ಡ್ ಫೋಟೋ ದೆಪ್ಪುವ ಗೈಸ್ ಬತ್ತಿನೈಕ್. ಒಂದು ಮರ ಪೂರ ಶೋಕ್ ಉಂಡದ. ಎಂಕಲ್ ದುಂಬು ಯಾಲ್ ಅಕ್ಕಾಗ್ಲ ಮರ್ಲಿತ್ತು, ಈ ಮರ ತತ್ತಿಗೆ ಫೋಟೋ ತೆಕ್ತೀನಿ ಪೂರ. ಆಂಡ್ ಒಂಜಿ ರಡ್ಡ್ ಮುಜಿ ದೆತ್ತ ಎನ್ನ, ಒಂಜಿ ಲೆಡ್ಡೆ ಹತ್ತಿದ್ದಿ ಫೋಟೋ. ನನ ಬಿದಾಡ್ಡು ರೆಡಿ ಆವೊಂದುಲ್ಲೆರ್ ಪೂರ ಪಾಡ್ದು. ಆ ಇದು ಶೋಕ್ ಉಂಡು ಎನ್ವೈರ್ಮೆಂಟ್. ಸ್ವಲ್ಪ ಸಂತೆ ಪೂರ ಉಂಡು. ಅವು ರಾತ್ರೆ. ಹಾಂ, ಅದೇ ಐಸ್ ಕ್ರೀಮ್ ಪೂರ ಉಂಟು. 5 ದಿನ ಉಂಡು. ಅದೇ 5 ದಿನ ಉಂಡು ಅಂದು. ಅದು ಪರ್ಲು ಕಟ್ಟೊಂದಿದೆ. ಹಾಂ, ಹೌದದೇ. ಹಾಯ್ ಗೈಸ್, ಎಂಕುಲು ಬೈದ ಒಂಜಿ 9:20 ನಾಂದಿಂಚಿ ಬನ್ನಗ. ಬತ್ತದು ಕ್ಲೀನ್ ಪೂರ ಆಂಡ್. ಕ್ಲೀನ್ ಪೂರ ಆದ್ ಇತ್ತೆ ಯಾನ್ ದೋಸೆ ಇಲ್ಲಾಡ್ ಚಾ ಪನ್ನಗ ಒಂಜಿ ದೋಸೆ ಮುರ್ಕತ್ತಿತ್ತೆ ಚಾಕ್. ಬೊಕ್ಕ ಪತೊಂಬೈದ ದೋಸೆ ದಾಲ ತಿಂತಿಜಿ. ಪಂಡ ಬೇಗ ಬರೋಡಿತ್ತದೆ, ಮಾಮನೊಟ್ಟು ಬತ್ತೀನಿ, ಅಂಚ ಬೇಗ ಬರ್ರೆ ಅಂಡ್ ಇಜ್ಜಿಂಡ ಲೇಟ್ ಆಪ. ಬೇಗ ಬತ್ತದು, ಬೇಗ ಪೋದು, ಬೇಗ ಬತ್ತ. ನನ ನೆಡೆ ಚೂರು ಕ್ಲೀನ್ ಮಂತದು ಬೊಕ್ಕ ದೋಸೆ ತಿನ್ನೋದು. ಕಜಿಪ ಅವೇ ಕೊಡೆದ ಬಸಳೆ ಕಜಿಪು. ಅಂಚ ಬೊಕ್ಕ ನಿಕಲ್ ಪೂರ ದಾದ ಮಂತಾರೆ ಶಿವರಾತ್ರಿಗೆ? ಮಾತೆರೆಗ್ಲ ಹ್ಯಾಪಿ ಶಿವರಾತ್ರಿ. ಯಾನ್ ಸ್ಟಾರ್ಟಿಂಗ್ ಅವರ ಪಂದಿಪ್ಪುವೆ, ಇಂಚ ವಾಯ್ಸ್ ಪಾಡ್ದಿಪ್ಪುವೆ. ಅಂಚ ಬೊಕ್ಕ ತಿಕ್ಕ. ಹಾಯ್ ಗಾಯ್ಸ್, ಇತ್ತೆ ಮಧ್ಯಾಹ್ನ. ಎಂಕಲ್ ಒಂಜಿ ಇಲ್ಲೊಕ್ಕೆಲು ಪಿದಾಡ್ದ. ಎಂಕಲ್ ಒಂಜಿ ಕಡೆ ಪಿದಾಡ್ದ. ಯಾನ್ಲ ಯಾನ್ಲ ಅಕ್ಷತಲ. ಎನ್ನ ದನಿ ಬರೋಡಾತೆ ಕೇಂಡೆ ದನಿಟ್ಟ ಬರ್ಪೆ ಪಂಡೇರು. ಉನಸ್ಗ್ ಮಧ್ಯಾಹ್ನ ಉನಸ್ ಪೋಂದುಲ್ಲ. ಬೊಕ್ಕ ತೋಜವೆ ಯಾನ್ ನಿಕ್ಲಿ. ದಾದ ವಿಷಯ ಈನ ವಿಡಿಯೋಡಾ? ದಾದ ಬರ್ರೆ. ದಾಲಜಿ ಫಸ್ಟ್ ಟೈಮ್ ಏನಾಗ್ಬಿಟ್ಟು ಪಿರಾಡ್ ಕುಲ್ಲಿಯರತ್ತ ಎಂಚಾಡು ಪೋಡಿ. ದಾಲ ಪೋಡಿಗೆ ಆಯ್ಜಿ, ಸತ್ಯ. ಎಂಕ್ ಪೋಡಿಗೆ ಆಯ್ಜಿ. ಎಂಕ್ ಏರ್ನಲ ಆತೆ ಗಾಡಿಡ್ ಕುಲ್ಲುನ್ ಪಂಡ ಇಷ್ಟ. ಅವಳ ಟೂ ವೀಲರ್ ಪಂಡ ಎಂಕ್ ಮಸ್ತ್ ಇಷ್ಟ, ಗಾಡಿಡ್ ಕುಲ್ಲೊಂದು ಪೋಪುನ ಪಂಡ. ಮೆನ್ನೊಟ್ಟಿಗೆ ಎಂಕ್ ದಾಲ ಪೋಡಿಗೆ ಆಯ್ಜಿ ಬೊಕ್ಕ. ಸರಿ ಕೊನೆಯನ? ಸರಿ ಕೊನೆಯಾರು. ಯಾನ್ ಎನ್ನೆ ಒಲ್ಲ ಇಂಚೆ ಇಂಚ ಆವ ಅಂದಿ ಯಾನು ಪಿರಾಡು ಕುಲ್ಲುನಗ ದಾಲ. ಅವು ಪಿರಾಡು ಕುಲ್ದೇರ ಇಜ್ಜ ಚೂರ್ಲ ಗೊತ್ತಾಗ್ತಜಿ. ಕರೆಕ್ಟ್, ಅದು ಕೊನೆಯರು, ಸರಿ ಕೊನೆಯರು. ಬೊಕ್ಕ ಎಂಕ್ ಪೋಡಿಗೆ ಆಯ್ಜಿ, ನಿಜ ಸತ್ಯ ಮಾತ್ರ, ಪೋಡಿಗೆ ಆಯ್ಜಿ. ಪಿರಾಡ್ ಉಲ್ಲೇರ ಇಜ್ಜ ಎಂಕ್ ಚೂರ್ಲ ಫೀಲ್ ಆಗ್ತದೆ ಎಂಕ್. ನಮ್ಮ ಗಾಲಿ ಡ್ರಾಪ್. ಎನ್ನ ಪೂರ ಇಂಚಿನನೆ ಜೀವಲ್ಲ. ಎನ್ನ ಅಕ್ಕ ಮೆಗ್ದಿ ಬೊಕ್ಕ ಫ್ರೆಂಡ್ ಅಕಲ್ ಇಲ್ಲ ಕೈತಲ್ದಕಲ್ ಪೂರ ಇಂಚೆನೆ ಸೇಮ್ ಜೀವ. ಆಯ್ತು, ಒಂಜಿ ಜನ ಫುಲ್ ಮಾತ್ರ. ಹೆಂಗ್ ಅರ್ಥ ಅಂಡ ನಿಕ್ಲೆಗ್ ಅರ್ಥ ಅಂದ್ ಬಿಡು. ಆರು ಕುಲ್ಲು ನಾ ಪೂರ ಪನ್ಪ ಇದು ಸಪುರ ಅಲ್ಲಿ ಒಂದು ಸಪುರ ಅಲ್ಲಿ ಬ್ಯಾಲೆನ್ಸ್ ಮನ್ಪರ ಆಪುಜಿ. ಅಂಚಿ ಇಂಚಿ ಬ್ಯಾಲೆನ್ಸ್ ಮನ್ಪರ ಆಪುಜಿ. ಹಾವು ಎಂಕ್ಲು ಇಲ್ಲೋ ಕೆಲ್ಪಿದಾಡೊಂದುಲ್ಲ. ಆರ್ನ ಬಾಸ್ ಬರೋಡು ಬತ್ತದಕ್ಕ ಪೋಪಿನಿ. ಬೊಕ್ಕ ಇಲ್ಲ ಸ್ವಲ್ಪ ವಿಡಿಯೋ ಮಲ್ಪರ ಅಣ್ಣ ಮಲ್ಪ. ಇಜ್ಜಿಂಡ ಇಜ್ಜಿ ಗೈಸ್. ಓಕೆ, ಬೊಕ್ಕ ತಿಕ್ಕೋ. ಬಾಯ್. ಕುಡ್ಲ ಪೋರೆತ್ತನ ಮಾತ್ರ ಅದ ದುವರ್ತಿ ತುಳಿ ಫುಲ್ ಹೈವೇ. ಮಾರ್ಗ ಪೂರ ಚೇಂಜ್ ಒಂದುಲ್ಲ ಇಂಕ. ಅಮ್ಮನ ಉಂತುಲೆ ಗೈಸ್, ಬಾಳ್ ಶೋಕುಂಡು ಲೈಟ್ ಅದೇ. ಟೈಮ್ ಇಜ್ಜಿ ಎಂಕ್ಲೆಗ್. ಒಂದು ಬಾಲ್ಕನಿ. ಆ ಮೂಲು ಮಸ್ತ್ ಪ್ಲೇಸ್ ಉಂಡು ಅದೇ. ಅದ್ರದ್ದು ಮಸ್ತ್ ದೊಂಬು ದೊಂಬುಂಡು ಮಸ್ತ್. ಬಟ್ ಪಲಗ. ಕುಕ್ಕು ತುಲೆ ಅಶ್ವಿತ ಇಟ್ಟು ಅಲ್ಲ ನೆಕ್ಕರ. ಹಾ. ಇದೇ ಕುಕ್ಕುತುಲೆ ಗಾಯ್ಸ್ ನಿಕ್ಲೆ ತೋಜೊಂದುಂಡ ಅಶ್ವಿತಾ ತೋಜಿಗೆ. ಶೋಕುಂಡು ಲೆಕ್ಕರೆನ ಕಸಿಯ. ಓ, ಒಂಜಿ ಕುಕ್ಕು ಎಂಕ್ ನೆಕ್ಕದ ತೋಜುಂಡಪ್ಪ. ಕುಕ್ಕು ಇಂಚಿ ಸೈಡ್ ಮಲ್ಲ ಮಲ್ಲ ಉಂಡು, ಅಂಚಿ ಸೈಡ್ ಎಲ್ಲಿ ಎಲ್ಲಿ ಉಂಡು. ಹಾಂ, ಟೈಮ್ ಆಯ್ತಾನೆ ಪಿದೊಂಡು ನಾನು. ಭಾಷೆಕುಂಡು ಮಂತಂದು ಡೈನಿಂಗ್ ಟೇಬಲ್. ಊಟ ಮಾಡಿದ್ದಿದೆ, ಎಲ್ಲರೂ ಮಾಡ್ತಿದ್ದಾರೆ ಊಟ. ಹಾಯ್ ಗಾಯ್ಸ್, ಯಾನ್ ಬತ್ತೆ ಇಲ್ಲಡೆ ಇತ್ತೆ ಬತ್ತೆ ಎತ್ತಿನ ಚಾದಾಲ ಆತುಜಿ. ಖಾಲಿ ಒಂಜಿ ಮೋಂದಿಕ್ಕೆ ಎಂಕಲ್ಲ ಮುಲ್ಪ ಅರ್ತಿದ ಮರ ಇತ್ತಂಡತೆ, ಐನ್ ಪೂರ ಕಟ್ತದೇರು ಎಂಕ್ಲೆ ತೋಜವೆ. ಅದೇ ಒಂದು ಪೂರ ಜಾಲ್ಡೆ ಉಂಡು ನಲ್ಲ. ಉಂದು ನೆಟೆದ ನೆಟೆ ಇತ್ತು ಮಲ್ಲ ಮರ. ಯಾ ಮುರಣಿ ಅರ್ತಿಕಾಯಿ ತೋಜಾದಿತ್ತು ಲೇ. ಅವೇ ಮರ ಐನ್ ಕಟ್ತದೇರು, ಕನಕ ಪೂರ ಆತುಂಡು. ಬೊಕ್ಕ ಮುಲ್ಪ ಒಂಜಿ ಇತ್ತುಂಡು ಬೀಜದ ಮರ, ಐನ್ಲ ಕಟ್ತದೇರು. ಈ ಸರಿ ಮರಿಯಲ್ಲ ಕನಕ್ ಅಲ್ಲಿ ಒಂದೊಂತೆ ನುಂಗೆಲ್ಲ ಇತ್ತು ಐತ ಕನಕಲ್ಲಿ. ಅವು ಅಣ್ಣೆ ಪೂರ ಇನಿ ದೆತ್ತದೆ ಐತ ತಪ್ಪುಲೆನ್ ಪೂರ ದೆತ್ತದು ತಾರೆದ ಗುಂಡಿ ಪಾಡ್ದೆ. ಹ್ಞೂ, ಈ ಮುಕ್ಕಳು ಎರಡು ಜನ ಬತ್ತೀರು ನೆಮ್ಮಲು ದಾನುವಾ ಟಾಮ್ ಇತ್ತೆ ಇತ್ ನೆಟೆ ಇತ್ತೆ ನೆಟೆ ಅಜ್ಜಿ ಕಟ್ಟು ಕಟ್ಟು ಪಂಡೆರಾ, ಯಾನ್ ಕಟ್ಟಿಜ್ಜಿ ಪೋಯೆ ಸೀದಾ. ಕೂಚಪ್ಪೆ ಇಂಬೆ ಬಾರ್ ಜೋರ್ಲೆ ರಾತ್ರೆ ಬತ್ತುದುಂಡತೆ. ಎನ್ನ ಮೋನೆನ್ ಪರ್ಂಕುದು ಗೊಬ್ಬುನು ಮೋನೆಡ್. ರಾತ್ರೆ ಬತ್ತದ ನೆಟ್ ಗಾಯ ಆದಿತ್ತು. ಅವು ತೋಜಂದು ವೀಡಿಯೋ. ಉಗುರು ಪರ್ಂಕುದು ಇಡೀ ಕಣ್ಣು. ಯಾನೆನ್ನ ಕಣ್ಣು ಫೋಂಡಾದಿಂದಿ ರಾತ್ರೆ ಪರ್ಕುನಗ. ನೆಟೆ ಇಂಚ ರೆಡ್ ಲೈನ್ ಬುಡ್ದಿತ್ತು ಪೋದಿಪ್ಪು. ಅಂಚ ಗಾಯ್ಸ್, ಇತ್ತೆ ನನ ಚಾದೀಕ ಪರ್ಕ. ಬೊಕ್ಕ ಇನಿ ಒಂಜಿ ಗಮ್ಮತೆ ಆಂಡ್. ಕಾಂಡೆ ದೇವಸ್ಥಾನ ಪೋಯೆ, ಬೊಕ್ಕ ಮಧ್ಯಾಹ್ನ ನೆಕ್ಕು ಪೋಯೆ. ಇಲ್ಲೊಕ್ಕೆಲ್ದವ್ಲಿ ಯಾನ್ ವೀಡಿಯೋ ಮಲ್ತಿಜಿ. ಈಗ ದಾದನ್ ಸರಿ ಅಜ್ಜಿ ವೀಡಿಯೋ ಅಂತಾರೆ. ಈಗ ಮಸರ ಮಸರ ಪೋಯಿನತೆ ಬೇಲೆ ತಲ್ಪಡ್ದೆ. ಆ ಒಂಚೂರು ಕ್ಲಿಪ್ ಮಂತದೇರ ಅಂದ ಅಕ್ಷತ ಆಯ್ತಾ. ಅವಳೊಂಜಿ ಇಲ್ಲ ಇಲ್ಲದುಲ ಒಂಜಿ ಉಂದು ಪಾಡ್ದಿತ್ತೆರ್ ಇಂಚ. ಐಕ್ ದಾದ ಪಂಪ ಗೊತ್ತಿಜ್ಜಿ. ಇಂಚ ಉದ್ದದ ಉದ್ ನೇಲ್ಪಾದಿತ್ತಿತ್ತೆರ್. ಮಸ್ತ್ ಶೋಕ್ ಇತ್ತುಂಡು, ಅಟ್ರಾಕ್ಟಿವ್ ಇತ್ತು ತೂನಾಗ. ಮಸ್ತ್ ಮಲ್ಲ ಇಲ್ಲು, ಮಸ್ತ್ ಶೋಕ್ ಇತ್ತುಂಡು. ಉನಸುಲ ಮಸ್ತ್ ಶೋಕ್ ಇತ್ತುಂಡು, ಭಟ್ರೆನಕಲ್ನ ಉನಸ್. ಅಂಚ ವೆಜ್ ಅಂಚ ಬುತ್ತಿ ಕೊನೊತ್ತು ಅಂಚೆನೆ ಉಂಡು. ಅಜ್ಜಿ ಗೊತ್ತಿಜ್ಜಿ ಯಾರಿಲ್ಲೊಕ್ಕೆಲ್ಲ ಪೋತಿರ. ಇನಿ ಯಾನ್ ಕೂಲಿಗ್ ಅವು ಲೋಷನ್ ಪೂರ ಕೊಡ್ತಾರತ, ಇನಿ ಮುಟ್ಟದನ್ನೇ ಇಜ್ಜಿ, ಕಮ್ಮಿ ಉಂಡು. ನೈಟ್ ಮುಟ್ಟವೊಡು, ಇಜ್ಜಿಂಡ ಎಲ್ಲೆ ಎಲ್ಲೆ ಬೇನೆ ಲಕ್ಕಂಡ ಅಂತ. ಅಂಚ ಬೊಕ್ಕೊಂಜಿ ಯಾನ್ ಕೋಡೆ ಪಂದಿತ್ತೆ ನಿಕಲ್ಡ, ಎಲ್ಲೆ ಕಾಂಡೆ ಅರಿಪಾಡ್ದು ಪೋಡು, ಆ ಬಸಲೆ ದಿರೆತ್ತ ಇನ್ ಅಡ್ಡೆ ಮನ್ಪೊಡು ಉಂದು. ಕಾಂಡೆ ಅರಿಪಾಡ್ರೆ ನೆನ್ಪೇ ಇಜ್ಜಿ ಗೈಸ್. ಶ್ಯಾ, ಅವು ನನ ಅರಿಪಾಂಡ ಆಪುಜಿ. ದಾಯೆ ಪಂಡ ಉರ್ಪೆಲ್ ಅರಿಯತೆ, ಅವು ಬೊದುಲ್ಜಿ. ಯಾನ್ ಮುರ ನೀರು ದೋಸೆಗೆ ಅರಿಪಾಡ್ದಿನ, ಅವು ಬೊದುಲಂದೆ ನೀರು ದೋಸೆ ಗರಿ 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 ಆತುಂಡು. ಎಲ್ಲೆನೆ ಮನ್ಪೊಡಾತೆನಾ ಅಂತ. ಶ್ಯಾ, ಗೋಬಿ ಗೋಬಿದ ಅಂಚೆನೆ ಉಂಡು. ಯಾನ್ ಏಪ ಬರ್ಪೇನ. ಅಂಚ ಪೂರ ವಿಷಯ. ಇನಿ ಇತ್ತೆ ತೂವೊಡು ದಾದಂದ್ ಕಜಿಪು ಪೂರ. ಯಾನ್ ಚಾ ದೀದ್ ಚಾ ಪರ್ದು ಬೊಕ್ಕ ತಿಕ್ಕುವೆ. ಫ್ರೆಶ್ ಅಪ್ ಆದ್ ಬೊಕ್ಕ ತೂಕ ದಾದ ಕಜಿಪು ದಾದಂದ್ ಗೊತ್ತುಜ್ಜಿ, ತೂವೊಡು. ಕಾಂಡೆ ನುಪ್ಪು ಬೇಯ್ಪಾದಿನ ಕುಕ್ಕರ್ ಅಂಚನೆ ದೀದ್ ಬಲ್ದಿನಿ. ಬಟ್ ಒಂಚೂರು ಬೇಗ ಪೋಂಡ ದೇವಸ್ಥಾನ ಪೋದು ಬೊಕ್ಕ ಶಾಪ್ ಪೋರೆ ಸರಿ ಆಪುಂಡತ ಅಂದ್. ಅಂಚ ಬೇಗ ಬೇಗ ಮಂತ್ ಇದು ಬಲ್ದು ಲೇಟ್ ಆತಂಡ್. ಕಾಂಡೆ ಕೋಡೆ ಜೆಪ್ಪುನಗ ಎನ್ನುದಿತ್ತೆ ಬೇಗ ಲಕ್ಕೊಡು ಅಂದ್, ಲಕ್ಕುನಗನೆ ಲೇಟ್. ಅಂಚ ಓಕೆ, ನಿಕ್ಲೆನ ಬೊಕ್ಕ ತಿಕ್ಕುವೆ. ಹಾಯ್ ಗಾಯ್ಸ್, ಇನಿ ಕಜಿಪು ಉಂಡು, ಕೋಡೆತನೆ ಬಸಲೆದ ಅಂಚನೆ ಉಂಡು. ಅಂಚ ಇನಿಕ್ ಯಾವ ಉಂಡು ಕಜಿಪು ತುಲೆ. ಬೆಚ್ಚ ಉಂಡು, ಬೆಚ್ಚ ಉಂಡು, ಬೆಚ್ಚ ಉಂಡು. ಕೈ ಕೊಂಟು ಕನಪೆ. ಅಂಚ ಇನಿ ಇನಿಕ್ ಕಜಿಪು ಯಾವು ತುಲೆ ತೋಜೋ. ಎಂಕುಲು ರಡ್ಡೆ ಜನ ಇನಿ. ಅಂಚ ಯಾವುಂಡು ಬೊಕ್ಕ ತೆತ್ತಿ ಮೀನಿ ಉಂಡು. ಐನ್ ಆಮ್ಲೆಟ್ ಮಂತ್ ಉನ್ಪುನ. ಒಂಚಿಡು ಬೆಚ್ಚ ನೀರು ಬೆಚ್ಚ ದೀತೆ. ಸೊ ಇನಿತ ವಿಡಿಯೋ ಈತೆ ಗೈಸ್. ನಿಕ್ಲೆಗ್ ಇಷ್ಟ ಉಂದೆನ್ವೆ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಏರ್ ಪೂರ ಎನ್ನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್.